ಸೊ ನನೊಂಜಿ ವಿಡಿಯೋ ಒಂದು ತೆಂಗಿನಕಾಯಿಯ ಕತೆ ಮೇಡಮ್ ಒಂಜಿ ಫಸ್ಟ್ ವಿಡಿಯೋ ಮಲ್ದೇರಿ. ಸೊ ತಾರಡೆ ಉಪ್ಪೇರೆ ಇರೆ ಗೊತ್ತುನ? ತಾರಡೆ ಉಪ್ಪೇರೆ ಗೊತ್ತುನದ? ಮೆರಡ ಪೊಸ ತಿನ್ನೋ ಟೆಕ್ನಿಕ್ ಉಂಡು ತಾರಡೆ. ನಮ್ಮ ಬಂಗ ಬರಡೊಂದು ದಾಲೆಚ್ಚಿ. ಸೊ ಇಂಚ ಉಡುಪಿ ಕೈಟಾ ವೈಟ್. ನಿಂಗ್ಲ ಗೊತ್ತುಜಿ, ಜಸ್ಟ್ ತೂಕ ಏನ ನೀವು ಟೆಕ್ನಿಕ್. ನಮಸ್ಕಾರ ವೀಕ್ಷಕರೇ. ನಮಸ್ಕಾರ. ನಮಸ್ಕಾರ ಅಮ್ಮ. ನಾನೀಗ ತೆಂಗಿನಕಾಯಿ ಒಡೆಯಲಿಕ್ಕೆ ಒಂದು ಟಿಪ್ಸ್ ಕೊಡ್ತೇನೆ. ಚಿಪ್ಸ್. ಟಿಪ್ಸ್ ಗೊತ್ತಾನೆ ಇದೀಗ. ಆ್ಯಕ್ಚುಲಿ ನಮಗೆ ಸಿಲ್ಲಿ ಎಣ್ಣು ಈ ತಾರಡೆ ಪುನಃ ಅವರ ಸಿಲ್ಲಿ ಎಣ್ಣು. ಆ್ಯಕ್ಚುಲಿ ಟೆಕ್ನಿಕ್ ಗೊತ್ತಿದ್ರೆ ನಮಗೆ ಲೆಡ್ ತುಲೆ ದೇವಂಡ ಐತೆ. ಇರೆಗ್ ಇಲ್ಲದ ಬೇಲೆ ಮಲ್ಪನ ಗೊತ್ತಾಗ್ತದೆ. ಬಾಜನ್ ದಿಕ್ಕು ನಿಂಚ ಕುಂಟರ್ದು ನಿಂಚ ಎಂಚ ತಾರಡೆ ಪುನ. ಉಂಡು ಎಂಕ್ ಈ ರೀತಿ ನೆಟ್ ಮಸ್ತ್ ಹೆಲ್ಪ್ ಉಂಟು. ಒಂದು ತೆಂಗಿನಕಾಯಿಯಲ್ಲಿ ಮೂರು ಕಣ್ಣು ಇರ್ತದಲ್ಲ. ಆ್ಯಕ್ಚುಲಿ ತೆಂಗಿನಕಾಯಿ ಬಕ ಐಫೋನ್ ಸೇಮ್ ಇರೆ ಗೊತ್ತಾಂಡೆ. ರೆಡ್ ಮೂಚಿ ಕಣ್ಣು ಇಟ್ಕೊಂಡು. ಮೂರು ಕಣ್ಣಲ್ಲಿ ಈ ದೊಡ್ಡ ಕಣ್ಣು ಉಂಟಲ್ಲ, ಈ ದೊಡ್ಡ ಕಣ್ಣಿನ ಅಪೋಸಿಟ್ ಇರುವಂತ Opposite area. Appu Shetty ಅತ್ತಿ, ಮೂಜನೆ ಕಣ್ಣದ ಒಪ್ಪೋಸಿಟ್. ಅಪ್ಪು ಶೆಟ್ಟಿ ಅತ್ತೆ. ಒಂದು ಬಾರಿ ಕತ್ತಿ ಅಥವಾ ಏನಿಂದ ಒಂದೇ ಒಂದು ಹಾ, ಅದಾನೆ. ಆ ಮೂಜಿ ಕಣ್ಣು ಉಂಡತೆ ಆಯ್ತಾ, ಎಕ್ಸಾಕ್ಟ್ ಆಪೋಸಿಟ್ ಮಿತ್ ಒಂಜಿ ಸರ್ತಿ ದರ್ತನ್ನ ಇರೆಗ್ ನಡ್ತುಂಡಾಪುಣಿಗೆ. ಕೊಟ್ರೆ ಆಗುದಿಲ್ಲ. ಇದು ಸ್ವಲ್ಪ ಇದಾಗಿದೆ, ಪೆಟ್ಟು ಸರಿ ಬೀಳಿಲ್ಲ. ತಾರೆ ಸಮ. ಅದಕ್ಕೆ ಆಕ್ಚುಲಿ ಒಂದೇ ಒಂದು ಪೆಟ್ಟನ್ನು ಟಿಕ್ ಏನು ವಿಡಿಯೋ ಮಾಡ್ತೇನೆ ಅಂತ ಬರ್ಲೇ ಇಲ್ಲ. ವಿಡಿಯೋ ಮೊಬೈಲ್ ತಾರೆ ತೂತುಂಡು ಮೊಬೈಲ್. ಮಾತಲ್ಲ ಎಡ್ಡೆ ಆಪುಂಡು ಈ ವಿಡಿಯೋ ಬಕ ಐತ ಪಿರೋಡು ವಿಡಿಯೋ ಗೆಪ್ಪುನೇ ಇಲ್ಲ. ಅಗಲ್ನಾಥ್ ಮೂಜಿ ಕಾಸಗ್ ಲೇರಿಪುಜೆ ಮೊಗ್ಲೆ ಕೆಟ್ಟವು. ಆಕ್ಚುಲಿ ಇಜಿನ ಎಡ್ಡೆಡ್ಡೆ ಎಂಕಲ್ನ ಪಂಚಿ ಮಾತೆ ಇಪ್ಪು. ಈ ವಿಡಿಯೋದಾಗ ಸೈಪಿನಿ ಪಾಪ ದರ್ಪೇರ ತೂಕ. ಸರಿ, ಅಕ್ಲೆ ಗೊಂಜಿ ಥು, ಥು. ಸಾಹಿತ್ಯ ಮಾಡಿದ್ದೆ. ಅವೇರ್ ದಾರೆಗ್ ತಾರ ಇಂಚ ಬಸದು ಇಂಚ ಬಸದು ಮೇನ ಮಂಡೆಗೆ ಹಾಕುದಲ್ಲ. ಕಲ್ಲು ಗಂಡ ಹಾಕು ಮಾರೆ, ಎನ್ನ ಮಂಡೆ ಇರಿಕ್. ಎಂಚಿನ ದರಿ ಉಂಡು ತೂಕ. ತಪ್ಪಾಗಿದೆ. ಒಂದು ದೊಡ್ಡ ಕಣ್ಣು ಯಾವ್ದಂತಾನೆ ನನಗೆ ಗೊತ್ತಾಗ್ಲಿಲ್ಲ. ಅರೆ, ಅವೇ ಮಿಸ್ ಆಯ್ತೀನಿ ಮಲ್ಲ ಕಣ್ಣು ನೀರಾಗಿತ್ತೆ ಅವು. ತಾರ ಇದ ಮಲ್ಲ ಕಣ್ಣು ನಿಂಗೆ ಕರೆಕ್ಟ್ ತೂಡಪ್ಪ. ಇಜ್ಜಿನ ಇಂಚ ಬರೋ ಚಾನ್ಸಸ್ ಗೊತ್ತಾಂಡ ಆತುಕ ಮಲ್ಲ ಕಣ್ಣರೆ. ದೊಡ್ಡ ಕಣ್ಣು ಬಹುಶಃ ಇದು ಇಲ್ಲಿ ಹಾಕ್ಬೇಕಿತ್ತು. ದೊಡ್ಡ ಕಣ್ಣು ಇದು ಇಲ್ಲಿ ಹಾಕ್ಬೇಕಿತ್ತು. ಇತ್ತೆ ಗೊತ್ತಾಂಡ, ಇತ್ತೆ ಉಡಿಯ ಉಂಟಲ್ಲ, ಇತ್ತೆ ಗ್ಯಾರಂಟಿ ಉಡಿಯ ಉಂಟು. ಸಜ್ಜೆ ಕೊಡು. ಪಾಪ ಮಾರ್ರೆ. ನಮ್ಮಂಜಿ ಡ್ರೈವರ್ ತೂಕ. ಆರು ವಿಡಿಯೋ ಫಸ್ಟ್ ಡೇ ಬಂದಿರು ಒಂದೆನ್ನು ಫಸ್ಟ್ ವಿಡಿಯೋ ಬಂದಿರು, ಮೋಸ್ಟ್ಲಿ ಒಂದೇ ಲಾಸ್ಟ್ ವಿಡಿಯೋ ಅವೇಡುವ ತೂತು ಜವಾರು. ಆರು ಬೆಚ್ಚಡಿ ಪೋಯಿದಿ. ಸಾಹಿತ್ಯ. ಆ ತಾರ ಏನೊಂಜಿ ಕಲ್ಲು ಎಂಚ ದಾರ್ತಿಪ್ಪೇರ ಬೆಚ್ಚೋಡು ಅದ. ಒಂದು ತಾರ ಒಂದು ತೆಂಗಿನಕಾಯಿ ಕತೆ ಹತ್ತೊಂದು ಒಂದು ತೆಂಗಿನಕಾಯಿ ವ್ಯತೆ ಹತ್ತು. ಒಂದು ತೆಂಗಿನಕಾಯಿಯ ವ್ಯತೆ. ವ್ಯತೆ. ಅಯ್ಯ, ಸ್ಟಾಪ್ ಬಟನ್ ನೋಡಿ ಫೋನ್ ಮಾಡಿ.